ರಕ್ಷಿತಕ್ಕೆ ದಾಲ ಪೂಜೆಯ ಜೈ ತಿಂಡಿ ಪೋತಿ ರಕ್ಷಿತಕ್ಕನಿಗೆ. ಅಲ್ಲಿ ರಕ್ಷಿತ ವೈಕ್ಲ ಪ್ರಯೋಜನ ಹೆಚ್ಚು ಪಾಪ ಆತ ಬೇಳೆ ಮಲ್ತೊಂದು ಉಳ್ಳೇರು ಅವು ಸೌಂಡ್ ಏನ ಬರ್ತೀನಿ ಫಿನಿಶ್ ಪೂಕಿ ಬಿಟ್ಟ. ಅಲ್ಲೇ ರಾತ್ರಿಗೆ ಬತ್ ವಿಶ್ ಮಲ್ಪ ನಾವೇ ನಿಕುಲು ಕುಡೋರಿಯನ ಮಿತ್ತು ಕಮೆಂಟ್ ಪಾಡ್ನಾಗ ನಿಕಲ್ನ ಇಲ್ಲಾಡ್ಲ ಪುಪ್ಪಮ್ಮ ಇಪ್ಪೇರು ಅಕ್ಕಲೆಲ್ಲ ಇನ್ನೊಂದು ನಿಕುಲ್ ಕುಡೋರಿಯಾಗ ಅಂಚಿನ ಕಮೆಂಟ್ ಪಾಡ್ಲಿ ಪಂದ್ ഞാൻ പനൊന്നില്ല. ಹರೇ ರಾಮ ಹರೇ ಕೃಷ್ಣ. ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್. ಇನಿ ವಿನೀಶ್ದ ಅದನ್ನ ಕೈಟ್ ಪತ್ತೊಂದೆ ಇನಿ ವಿಷಯದ ಅದ ಗೊತ್ತಿಲ್ಲ. ಇನಿ ಒಂಜಿ ಪರ್ಸನ್ ಬರ್ತ್ಡೇ ಏರ್ ಅಕ್ಕನ ಬರ್ಡೇ ವೈಶು ಅಕ್ಕನ. ಸೊ ಇತ್ತ ಗಂಟೆ 6 o'clock ಆತಟ ಕಾಂಡೆ ಆರು ರೂಮ್ ಜೈದೇರು. ಹಾಂ ಸೊ ಒಂಚಿ ಎಲ್ಲಿ ಸರ್ಪ್ರೈಸ್ ಕೊಡ್ಕೋಬೋದು ಬರ್ರಿ. ಕೆಳಗೆ ಬಾ. ಹ್ಯಾಪಿ ಬರ್ಡೇ. ಹ್ಯಾಪಿ ಬರ್ತ್ಡೇ. ఏం చేస్తాను బర్త్డే సర్ప్రైజ్ షోకి ఎత్తాను నిద్ర ఎడతాను. సూపర్ ఇత్తండా సరే పో అది ఇర్ಲಿ ಬಿಡು పోయి చెప్పు నన్ను. గుడ్ నైట్ once again. దానికి వైషు ఇది పోషాతులు బికాజ్ ఇన్ని అక్కన బర్త్డే. హ్యాపీ బర్త్డే అక్క. థాంక్యూ. ఇని ఎన్న స్పెషల్ డే. యవ్వా నిన్న స్పెషల్ డే వందియే వన్పినా ಐಕೆ ಇದು ಒಂಜಿ 100 ರೂಪಾಯಿದು ಚಪ್ಪಲ್. ಏಯ್ 100 ರೂಪಾಯಿ ಹತ್ತು ಅವು ಇಂಪೋರ್ಟ್ ಇಸ್ರೇಲ್ದ. ಮೊರನಿ ಆಕ್ಚುಲಿ ಏನಪ್ಪ ಒಂಜಿ ಕಮೆಂಟ್ ಪಾಡ್ದಿತ್ತೇರು ವೈಶು ಆಕ್ಚುಲಿ ಮಸ್ತ್ ಎಡ್ಡೆ ಪೊಣ್ಣು ಅಲೆಗ್ ಡ್ರೆಸ್ ಗೆತ್ಕೊರ್ಲೆ ಪಂದ್ ಪುರ ಪಾಡ್ದಿತ್ತೇರು. ಸೊ ಎನ್ನ ಗಿಫ್ಟ್ ಯಾನ್ ಡ್ರೆಸ್ ಕೊಡ್ತೆ. ಸೊ ಏನ ಮೆಗ್ಗೆನಲ್ಲ ಗಿಫ್ಟ್ ಉಂಡುಗೆ ಅಂಡ್ ಆಯ್ದಾದ ಪಂದ್ ಪಂತ್ ಜನಲ್ಲ ಮಸ್ತ್ ಕಾಸ್ಟ್ಲಿ ಗಿಫ್ಟ್ ಅಂದ ಒಟ್ಟು ಬಾರ್ದು ಬಾರ್ನ. ಸೊ ನಿಕುಲ್ ತೂಂದಿಪ್ಲೆ ಎನ್ನ ಮೆಗ್ಗೆನ ಗಿಫ್ಟ್ ದಾದೆಪ್ಪು ಅಕ್ಕಾಗ ಪಂದ್. ಸೊ ಇತ್ತೆ ನಮ್ಮ ಚೈನ್ ಒಂಜಿ ಕೊರ್ಪುಜಿ ಮಸ್ತ್ ಕಾಸ್ಟ್ಲಿ. ಸೊ ಎಂಕುಲಿತ್ತೆ ದೂರ ಪಿದಾರ್ದ ಪೇಟೆಗೆ ಆ ಪೇಟೆ ಪಿದಾರ್ದ
ಆಕ್ಚುಲಿ ದಲ್ಲ ಕೇಕ್ ದಲ್ಲ ಸರ್ಪ್ರೈಸ್ ಇಜ್ಜಿ ಸೊ ಅಲೆ ಗೊತ್ತಿತ್ತದ ಅಲ್ನ ಅಲೆ ಗೋ ಫ್ಲೇವರ್ ಇಷ್ಟ ಪಂದ್ ತೋಪದೆ ಪತರ್ಕ ಪಂದ್ ಇತ್ತ ಪೇಟೆ ಪೋನುಲ್ಲ ಎಂಕುಲು ಸೊ ಕೇಕ್ ಕಟ್ಟಿಂಗ್ ಉಂಡಿಗೆ ಸೊ ಅಂಚ ಪೋಯ್ ಬಲ್ಲೆ ನಮ್ಮ ಕೇಕ್ ಅತ್ತು ಪೂರ ಕೇಕ್ ಏನೇ ತಿನ್ಬೇಕು ಒಂದು ಪೀಸ್ ನಾನು ಅಂಗಡಿ ತಿಂತು ಬರ್ತೆ ಡಿಂಗ ತಿನ್ಪಿನ ಬಿಂಗ ಬಟ್ರಿಗೆ ಪಿನ್ನ ಗುರ್ತು ಪೋಪಿನ ಪಿನ್ನ ఆయన ಬಿಡ್ದು ಪಿನ ಚಪ್ಪಲೆ ಬಾರ್ದು ಚಪ್ಪಲೆ ಪಾಡ್ದು ಜಿಗೆ നിങ്ങക്ക് കാശി ചപ്പലുണ്ട് ಅಲ್ಪ ಉಂಡು എന്നെ എല്ലാടുണ്ട് ಇಲ್ಲಡತ್ತ കാശി ಪತಂಬಲ ಫ್ರೆಂಡ್ಸ್ ಮೊರನಿ ಎಂಕುಲು ಸುರತ್ ಕಲ್ಬೋದಿತ್ತದೆ ಸೊ ಅವು ಐಟೊಂಚು ಕಮೆಂಟ್ ಇತ್ತಂడి ಏನಪ್ಪಂಡ ಕೆಲವೇರು ಎಂಕಲ್ ಏನು 3 ಇಯರ್ಗೆ ಸೊ ಪಾತೆರೆ ಬಂದಾಗ ಎಂಕುಲು ಅಂಚಿ ಪಾಸ್ ಆಯ ಪಂದಿತ್ತಂಡ ಸೊ ನೆಕ್ಸ್ಟ್ ಏರ್ಲ ಅಂಚಮಿನಿ ಒಂದಿತ್ತಂಡ ಸೈಡ್ ಇಡ್ ಯಾನ್ ಕೋಡೆಲ್ಲ ಒಂಜಿತ್ತು ಯಾನ್ ಕೋಡೆ ವರ್ಕ್ ಹೋದಿತ್ತೆ ಕೋಡೆ ವರ್ಕ್ ಹೋನಾಗ ಅವಲ್ಲ ಅಂಚಿನಿ ಅಕಲಿಗೆ ಆಕ್ಚುಲಿ ಏನಂತ ತೂತಿರ ಅಕಲಿ ಗೊತ್ತುಂಡು ಬಟ್ ಅಕುಲಿ ಏನು ಬಂಡ ಅವಲ ಅಕುಲೆ ಪಾತೆರೊಮ್ಮಿನಿ ಅಂಚಿ ಪೋಪಿನಿ ಅಂಚೆ ಎತ್ತಡ ಸೊ ಎಂಕುಲ್ ಮಸ್ತ್ ಸಿಂಪ್ಲಿಸಿಟಿ ಟಿಪ್ಪುನ ಎಂಕುಲ್ ದಾಲ ಅಂಚ ಉಂದುಂಡು ಅಂಚ ಉಂಡು ಇಂಚ ಅಂಚ ಪುರ ದಾಲ ಎತ್ತಿ ಸೊ ಏರ್ಲ ಎಂಕಲ್ ಎಂತು ಎರಡ ಪ್ಲೀಸ್ ಎಂಕಲ್ ಬದ್ ಪಾತಿರ್ಲ ಎಂಕಲ್ಲಿ ಮಸ್ತ್ ಖುಷಿ ಆಪುಡು ಮತ್ತೆ ಎಂಕಲ್ ಡೈರೆಕ್ಟ್ ಅದ್ ಪಾತಿರ್ಲ ಎಂಕಲ್ಲಿ ಮಸ್ತ್ ಖುಷಿ ಆಪುಡು ಬೊಕ್ಕ ಏನ ಪಂಡ ಮೊರನೀತ ಎಂಕಲ್ನ ಸುರತ್ ಕಲ್ ಪೋನಾಗದ ಡ್ಯಾನ್ಸ್ ಪುರ ಎಂಚ ಎತ್ತನ್ಗೆ ತುಯ್ಯಾರ ತೂದಿಪ್ಪೇರ ತುದ್ದೆ ವೈಶ್ ಎಂಕಲ್ ಪೋಡಿದ ಆ ಕ್ಲಿಪ್ ಪಾಡಿಂದ ಪಂಡ ಕಾಪಿ ರೈಟ್ ಬರ್ಪುಂಡ ಇಜ್ಜ ಬಂದ ಡೌಟ್ ಇತ್ತು ಎಂಕಲಿಗ ಸೊ ಈ ಪೋಡಿದ ಆ ಕ್ಲಿಪ್ ಪಾಡಿಂದ ಥ್ಯಾಂಕ್ ಗಾಡ್ ಬೈದಜಿ ಕಾಪಿ ರೈಟ್ ಬೈದಿತ್ತಜಿ ಕಾಪಿ ರೈಟ್ ಸಾಂಗ್ ತಾತ ಅಂದ್ ಸಾಂಗ್ ದ ನಮ್ಮ ಫಿಲ್ಮ್ ಸಾಂಗ್ ಪೂರ ಪಾಡ್ದಿನದ ಕಾರ್ಡ್ ಸೊ ಆಯ್ತ ಕಾಪಿ ರೈಟ್ ಬರ್ಪುಂಡ ಇಜ್ಜ ಬಂದ ಎಂಕೊಂಜಿ ಒಂದೇ ಡೌಟ್ ಇತ್ತು ದಾನ್ನ ಬೈದಜಿ ಅಂಚಾದ ನಮ್ಮ ಫ್ರೆಂಡ್ಸ್ ನ ಕಲೆ ಪೂರ ತೂವರ ದಿಕ್ಕಂಡ ಅವು ಒಂಜಿ ಕ್ಲಿಪ್ ಇಜ್ಜಿಂಡ ಇಜ್ಜ ಅವು ಕ್ಲಿಪ್ ತೂವರ ದಿಕ್ಕುಜಿ ಬೊಕ್ಕ ಏನ ಪಂಡ ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಕಮೆಂಟ್ ಮಸ್ತ್ ವರ್ಸ್ಟ್ ಕೊಡ್ತೇರ ಅವು ಮೊರನಿದ ವ್ಲಾಗ್ ಗತ್ ಐತರ ದುಮ್ಮದ ಲಾಗ್ ಅವ್ ಏರ್ ಬಂದ್ ಎಂಕುಲ್ ಕೊಡೊಂಜಿ ಲಾಗ್ ಡೇ ಬಂದ್ಪ ಅವೊಂಜಿ ಮಸ್ತ್ ವರ್ಸ್ಟ್ ಕಮೆಂಟ್ ಕೊಡ್ತೇರ ಐಕ್ ರಿಟರ್ನ್ ಆನ್ಸರ್ ಎಂಕುಲ್ ನೆಕ್ಸ್ಟ್ ವಿಡಿಯೋ ಕೊರ್ಪ ಸೊ ಪ್ಲೀಸ್ ಏನ ಗೊತ್ತುಂಡೆ ನಿಕಲೆಗೆ ದಾಲ ಇತ್ತಂಡ ಎಂಕಲೇನ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ದಾಲ ಚೇಂಜಸ್ ಇತ್ತಂಡ ಪನ್ಲೆ ಎಂಕುಲ್ ಡೆಫಿನೆಟ್ಲಿ ಐಕೆ ಎಂಕುಲ್ ಬೆಂಬಲ ಕೊರ್ಪ ನಿಕುಲ್ ಎಂಕಲೆ ಕೊರ್ಪಿನ ರೆಸ್ಪೆಕ್ಟ್ ಎಂಕುಲ್ ಡೆಫಿನೆಟ್ಲಿ ಐಕ್ ಬೆಂಬಲ ಕೊರ್ಪ ಅಂಡ್ ಅವೇನ್ ಬುಡ್ದು ಪೊಕ್ಕಡೆ ದಾಲ ಬೇಲೆ ಇಜ್ಜಿ ಕುಲೊಂದು ಪೊಕ್ಕಡೆ ಏನೇನ ಕಮೆಂಟ್ ಪಾಡುನು ಸೊ ಏರ್ನ ಮಿತ್ ದಾದ ಕಮೆಂಟ್ ಪಾಡುಂಡಲ್ಲ ತೂ ಒಂದು ಪಾಡ್ಲೆ ದಾಯ ಪಂಡ ಪ್ರತಿ ಒಂಜಿ ಇಲ್ಲಾಡು ಮಾತೆರೆಗ್ಲ ಒಂಜಿ ಇಲ್ಲಾಡು ಪೊಪ್ಪ ಅಮ್ಮ ಮೆಗ್ಗಿ ಪಲ್ದಿ ಪಲೈ ಮೆಗ್ಗೆ ಪೂರಲ ಇಪ್ಪುವೆರು ಸೊ ಎಂಕುಲ್ಲ ಅಂಚೆನೆ ಉಲ್ಲ ಸೊ ನಿಕುಲು ಕುಡೋರಿಯನ ಮಿತ್ ಕಮೆಂಟ್ ಪಾಡ್ನಾಗ ನಿಕಲ್ನ ಇಲ್ಲಾಡ್ಲ ಪೊಪ್ಪಮ್ಮ ಇಪ್ಪುವೆರು ಅಕಲೆಲ್ಲ ಎನ್ನೊಂದು ನಿಕುಲ್ ಕುಡೋರಿಯಾಗ ಅಂಚಿನ ಕಮೆಂಟ್ ಪಾಡ್ಲೆ ಪಂದ್ ಯಾನ್ ಪನೊಂದಿಲ್ಲ ಅವು ಏನ ಪಂದ್ ಯಾನಿತ್ತೆ ಪನ್ಪುಜಿ ಯಾನ್ ನೆಕ್ಸ್ಟ್ ಐತಾನೆ ಒಂಜಿ ಬ್ಲಾಗ್ ಮಲ್ಪೆ ಒಂಜಿ ರಡ್ಡ್ ಮೂಜಿ ಕಮೆಂಟ್ ಉಂಡು ಅಂಚಿನ ಯಾನ್ ಸೆಲೆಕ್ಟ್ ಮಲ್ದೀತೆ ಸೊ ಅಕಲೆಗೆ ಯಾನ್ ಎಲ್ಲಂಜಿ ರಿಪ್ಲೈ ಕೊರ್ಪೆ ಆ ಕಮೆಂಟ್ ಎಂಕಲು ಕೂಡ ಬರ್ತೀನಿ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಗೆ ಶಾಪ್ ಬೈದ ಅಂದು ಲಾಸ್ಟ್ ಟೈಮ್ ಕಂತಿನ ಕೇಕ್ ಬಾರಿ ಎಡ್ಡೆ ಇತ್ತುಂಡು ಅಂಚ ಕೂಡ ಅಂಚ ಕೂಡ ಇಡೆಗೆ ಬೈದ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಅಂಚ ಕೂಡ ಇಡೆಗೆ ಬೈದ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಡೆಕೋರೇಟ್ ಮಾಡ್ತಾರೆ ದೀಪಾವಳಿ ಅಂತ ಅಂದು ಇದು ಮೇಲಿದ್ದು ಕಮ್ಮಿ ಆಯ್ತಾ ನಾವು ಇದು ತಗಲು ಅಂತ ಚೂಸ್ ಮಾಡಿದೆ ಇದು ತೆಗಿ ರೆಡ್ ವಿಡಿಯೋ
ಮತ್ತೆ ಸ್ವಲ್ಪ ಹ್ಯಾಪಿ ಬರ್ಡೇ ಅಂತ ಯು ಅಲ್ಲಿ ಬರ್ತದೆ. ಹ್ಯಾಪಿ ಬರ್ಡೇ ಬರ್ತದೆ. ಅಲ್ಲ ಅದ್ರಲ್ಲಿ ಬರೀರಿ ಕೇಕ್ ಮೇಲೆ ಮತ್ತೆ ಅಲ್ಲಿ ಮೇಲೆ ಆಗ್ತವೆ ಹ್ಯಾಪಿ ಬರ್ಡೇ ಸೆಟ್ ಮತ್ತೆ ಹ್ಯಾಪಿ ಬರ್ಡೇ ಅಕ್ಕ. ವೈಷ್ಣವಿ ಆಯ್ತು. ಹ್ಯಾಪಿ ಬರ್ಡೇ ವೈಷ್ಣವಿ. ಯಾವ್ದು ಬೇಕಾದ್ರೂ ತೆಗಿ. ಇದಾರು ಬ್ಲೂ ಚಂದ ಇಲ್ವಾ ವಿನ್ನ? ತುಂಬಾ ಹೇಳಿತ್ತು ಚೆನ್ನಾಗಿ ಹೀಗೆ ಸರಿ. ನಮ್ಮದು ನೀಟ್ಗೋದೆ ಅದಕ್ಕೆ ಇದು ಹಾ ಎಲ್ಲ ಆಯ್ತಲ್ಲ. ಆಯ್ತಲ್ಲ. ಒಂದು ಕೇಕ್ ಅದೊಂದು ಲಾಸ್ಟ್ ಎರಡು ಬಂತು. ಸರಿ ನಡಿ ಅಂತ. ನೆಕ್ಸ್ಟ್ ಡೇಗೆ ಒಂದು ಸರ್ಪ್ರೈಸ್ ಸರ್ಪ್ರೈಸ್ ಆದ ಕೇಕ್ ಪತ್ತೊಂದು ಬೈದಿನ ಇಂಕ ಸರ್ಪ್ರೈಸ್ ಅವು ಎಲ್ಲರಿಗೆ ಸರ್ಪ್ರೈಸ್ ಅಂದ ಕೇಕ್ ತಂದಾಂಡು ಇಲ್ಲಡು ಪೋದು ಕೇಕ್ ತಿಂತ ಇಲ್ಲಾಡ್ಬೋದು ಕಟ್ಟಿಂಗ್ ಪುರ ಮಲ್ಪೋಡ ಒಕ್ಕಡೆ ಕಟ್ಟಿಂಗ್ ಪುರ ಮಲ್ತಿಂಡ ಬಡವ್ ಜಾಸ್ತಿ ಅಂದ ಹೋದಿಂಚ ಬಾಚ್ಕ ಕೈ ಪಾರ್ದು ತಿನ್ಪಿ ಬುಡ್ಚ ಅಂಚ ತಿಂಡ ಬೊಕ್ಕ ನಮ್ಮ ಬೊಕ್ಕ ನಮ್ಮ ಚಾನಲ್ ದ ವಿನಿಶ್ ವೈಶ್ ಪುದಾರ್ ಬೋದು ರಕ್ಷಿತ ತುಳು ಟಾಕ್ಸ್ ಅವು ಅಲೆ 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 ಒರಿಯಾಗ ಕಿಚ್ಚ ಬಿಂದುಲೆ ಒರಿಯಾಗ ರಕ್ಷಿತನ ಪುದಾರ್ ಬದಿ ಅಂಪಡ್ಸಿ ರಕ್ಷಿತ ಇತ್ತ ಬರ್ಪಿನ ಹೆಜ್ಜೆ ಮಾರತ ಇಲ್ಲದ ಹಂಚಿ ಬಾರಿ ಅಪರೂಪ ಬಾರಿ ಅಪರೂಪ ಆದ್ ಬೋತೆ ರಾಣಿ ಮೈಸೂರಿಗೂ ಒಂಜಿ ಒಟ್ಟು ಪೋಯ್ಬೇಕಿತ್ತ ಸುದ್ದಿ ಇಜ್ಜಾರ್ನ ಎಂಚಿನ ಕತೆ ದಾದ ಇಜ್ಜಿ ಲಾಗ್ ಪಾಡೊಂದುಲ್ಲ ಲತ ಇಜ್ಜಿ 2-3 ದಿನ ಅಂಡ ಲಾಗ್ ಇಪ್ಪಂದೆ ಅಲ್ನತ್ತ ಗೊತ್ತಿಜ್ಜಿ ಇಡ ಬರ್ಪೋಲ್ ಪೋಪೋಲು ಇಲ್ಲದಂಚಿ ಬರ್ಪು ಜೋಲು ಎದ ಬರ್ಪೋಲ್ ಎದ ಪೋಪೋಲ್ ದಾಲ ಗೊತ್ತಿಜ್ಜಿ ಇಪ್ಪಡ್ ಕುಡೋರ ತಿಕ್ಕನಾಗ ನಮ್ಮ ಲಾಗ್ ಮಲ್ಪ ಗಾಲ್ ನೊಟ್ಟುಗು ದಾಯಗ ಪಾತೆರು ಜೋಲು ನಮಟದಲ್ಲ ಬೇಜಾರುಂಡ ದಾದಂದ್ ಕೇನ್ಗ ನಮ್ಮ ಅದ ಅಂದ ಹಾ ಹ್ಯಾಪಿ ಬರ್ಡೇ ಟು ಯು ಗೈಸ್. ಆಕ್ಚುಲಿ ನಮ್ಮ ವೈಶುನ ಹ್ಯಾಪಿ ಬರ್ಡೇ ಅಲೆ ರಾತ್ರಿಗೆ ಬತ್ ವಿಶ್ ಮಲ್ಪ ನಾವೇ ಮೋಸ ಅಂದಲ್ಲ ಇಜ್ಜಿ ಈಗ ನೆಪಲ ಖುಷಿ ಟುಪ್ಪುಲ ಹೀಗೆ ದೇವರ ನಿನ್ನ ಆಯುಷ್ಯ ಮಸ್ತ್ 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 ಮಲ್ಲ ಪೂರ ಇರ್ನ ಆಶೀರ್ವಾದ. ಏ ಒಂದು ಗೊಬ್ಬರ ಗೊತ್ತು ಅಕ್ಕ ಡ್ರೆಸ್ ಅಂಪರೆ ಪೋತೀವಿ ನಾವು ರಪ್ಪ ರೆಡಿ ಅಂಪೋಡು. ಏ ಹಲೋ ಸೋಪು ಒಂದು ಫುಲ್ ಸೆಟ್ ಪತ್ತೇದ 200 ರೂಪಾಯಿಗೆ ತಂದೇರು. ಸೊ ನೆಟ್ಟೆ ಕಲೆಗೆ ಒಂದು ಮೊಕ್ಕ ಒಂದು ಪುರ ತಿಕ್ಕದಂಡು ಮಾಲೆ ಮಾಲೆ ಮಾಲೆದ ಮಾತ್ರ ಬೆತ್ತ ಉಂಡೆಲ್ಲ ತಿಕ್ಕದ್ನ ಉಂಡಾದೆ ಸೊ ಒರ ಸೈಪಲೆ ಉಂಡಾದೆ. ಹ್ಯಾಪಿ ಬರ್ಡೇ ಕೇಕ್ ಜರಗ ಅತ್ಯ ಅಷ್ಟೇ ಊದರೆಗಿಯ ಏ ಊದಗ ಅನ್ಸಂದ ಅಂದ ನಂದ ಊದರೆಗ ಅಂದ ಅಂದ್ಯ ಊದರೆಗೆ ನಿಂಕುಲ್ ದಾದಿ ಈಚೆ ಬೇಗ ಬರ್ತಾರೆ ಚೂರು ಸರ್ಪ್ರೈಸ್ ಅಂಪರೆ ಬುಡ್ಲೆ. ವೈಶು ಹ್ಯಾಪಿ ಬರ್ಡೇ ಇಂದ ಹ್ಯಾಪಿ ಬರ್ಡೇ ಎನ ಗಿಫ್ಟ್. ಥ್ಯಾಂಕ್ ಯು ಡೊಬ್ ಏನದೆ ವೈಶು ದಾದವಾ ನಮ್ಮನಿ ಓದುನು ಮೋಲಿನಿ ಬಡ್ಡೆಗಾರ್ಲಿಗೆ ಪಾಪ ಅಲ್ಲ ಯಾನೇ ಬಲನುವುದಂತುಲ್ಲ ಆಲ್ನ ಪಾಪ ಇನಿ ಬಡ್ಡೆಗೆ ಮಾರೆ ಆಲೇ ಪೂರ ಸೆಲೆಬ್ರೇಟ್ಗೆ ಆಲೇ ಪ್ರಿಪೇರ್ ಮಾಡ್ತದಿಲ್ಲ. ವಿನೀಶ್ ವಾಟ್ ಆರ್ ಯು ಡೂಯಿಂಗ್? ಏರ್ನೋ ನಿನ್ನತ್ತೀನಿ ಬಡ್ಡೆ ಅಕ್ಕನೋ ಆಯ್ ಪಾಪ ಎಕ್ಕಡ ದಿಂಚಿ ಕಾತುಕುಲ್ದೆ ಯಾಪ ಕೇಕ್ ತಿನ್ಪಿನಿ ಯಾಪ ಇತ್ತೆ ಬುಡುಂಡೆತ್ತ ಎಂಚ ಕೇಕ್ ಖಾಲಿ ಹಾಪನ್ ಗೊತ್ತಿಜ್ಜಿತ್ತೆ ಅವು ಯಾನ್ ಗಿಫ್ಟ್ ಮಲ್ತೀನತ್ತ ಹ್ಯಾಪಿ ಬರ್ಡೇ ಹಾ ಅಂದು
ತುಕ ತುಕ ಎಂಚ ಓದು ನಾವು ಒಬ್ಬ ಅವು ಸೌಂಡ್ ಏನ ಬರ್ತೀನಿ ವಿನೀಶ್ ಪೂಕಿ ಬಿಟ್ಟ ಸ್ವೀಟ್ ಗ್ರ್ಯಾಂಡ್ ನನ್ನ ರೆಡಿ ಅಂತುಂಟುಲ್ಲೆ ಮಾರ್ರೆ ಬರ್ಡೇ ಬರ್ಡೇ ಎಂಚ ಆತುಂಡು ಎಂಕಲ್ನ ಡೆಕೋರೇಷನ್ ಈರು ಊದುದ್ರಲ್ಲಿ ಮಸ್ತ್ ಬ್ಯುಸಿ ಉಳ್ಳರು ಊದುದ್ರಲ್ಲಿ ಬ್ಯುಸಿ ಉಳ್ಳರು ಊದುದ್ರ ನೆಟ್ಟು ಅಲ್ಲಿ ರಕ್ಷಿತ ವೈಕ್ಲ ಪ್ರಯೋಜನ ಹೆಚ್ಚು ಪಾಪ ಆತ ಬೇಳೆ ಮಲ್ತೊಂದು ಉಳ್ಳರು ನನ ಎತ್ತು ಬೋಡು ರಕ್ಷಿತ ನಿಮಗೆ ವಿಷಯ ಗೊತ್ತುಂಟ ಡಾಬಾ ಡಾಬಾ ಬಂದ ಅವನುಂಡ ಡಾಬಾ 1 ಗಂಟೆ ಮುಟ್ಟ ಉಂಟು ಯಾನ್ ಅಲ್ಲಿಗೆ ಎಕ್ಕಡ ಕಾಲ್ ಮಾಡ್ತದೆ ನೀ ವೈಶ್ವನ ಬರ್ಡೇ ಮಾರೈತಿ ನಿಗ್ ಗೊತ್ತಿಜ್ಜ ಅಗೆಂಡೆ ಅಯ್ಯೋ ಅಂದ ಎನ್ಕು ಗೊತ್ತೇಜ್ಜಿ ಮಾರ ನಿಕ್ ಪಂಡ್ರೆ ಜಬಂಡೋಲ್ ನನಗೆ ಪಂಡೆ ಬರ್ಪನ ಬೊಕ್ಕ ಡಾಬಾ ಪೋಯಿ ಬಂಡೆ ಅಂದ ಬರ್ಪೆ ಇರು ವಿಶ್ ಮಾಲ್ಪರೆ ಅತ್ತೆ ಬೈದಿನಿ ಒಂಜಿ ಸೆಕೆಂಡ್ ಸ್ಪೆಷಲ್ ನಿನ್ನ ಅವು ಅಂಡದ ದಿರ್ ನಿನ್ನ ಅಂಡದ ಇತ್ತ ದರ್ ಆಯನ ಉಂಡಿತ್ತು ಪ್ರಿನ್ಸಸ್ ಏರು ಊರು ಗೊತ್ತುಂಟು ಕೇಕ್ ಉಂಡು ಕೇಕ್ ಸೈಡ್ ಮಾರ್ ಹ್ಯಾಪಿ ಬರ್ಡೇ ಟು ಯು ವೈಶು ಒಂದು ಗೆಪ್ಪುಡು ಅತ್ತಿ ಈ ಉಂಟು ಎಂಕುಲ್ ಗೆಪ್ಪುವ 1 ಸೆಕೆಂಡ್ ವಿ ಆರ್ ದೇರ್ ಫಾರ್ ದಟ್ ವೈಶಕ್ ಬಾರಿ ಅವಸರ ಒಂದಿಟ್ಟು ವರ ಕೇಕ್ ಕಟ್ ಮಾಡ್ತಾರೆ ಡಾಬಾ ಪೋಯ್ ಬಂದು ಆಯ್ತು ಅಲ್ಲ ಫೇವ್ರೇಟ್ ಕೇಕ್ ಐದು ವರ ಕೇಕ್ ಕಟ್ ಮಾಡಿ ತಿನ್ಕ ಬಂದು ಅಂದ ಇಂಚ ದಿಕ್ಕನ ಪೂರ್ವ ತೋಚುಂಡು ಉಲ್ಟಾ ಕೆಲವರಿಗೆ ಪೂರ ಏನ ಪುದರೇ ಗೊತ್ತಿಜ್ಜಿ ವೈಷ್ಣವಿ ಹಾ ವೈಶ್ ಪಂಡ ವೈಶು ಹಾ ವೈಶು ಏ ನೆಕ್ ಸೌಂಡ್ ಸೌಂಡ್ ಈ ಪಿರೌಡ್ ಹ್ಯಾಪಿ ಬರ್ಡೇ ಪನ್ ಯಾ. ಪದ್ಯ ಪನ್ ಆತಿಯ ಕೇಕ್ ಐ ಕೇಕ್ ಹಾಲಾಲ ಹಾರ ಬಲ್ಲಿ ಎಂತ ಅವಳೆ ಅಂತ ಅಕ್ಕನ ಯಾನ್ ಕೈಟೆ ಪತ್ತೊನ್ಪೆ ಹಾ ಪತ್ತೊನ್ವೆ ಪತ್ತೊಂದೆ ಯಾನ ಪೊತ್ತ ఏ మిత్తు రట్ట ముసుంటుకు రట్ట వచ్చినాను ಎಂತ ಬೇಗ ವಿಡಿಯೋ ಅನ್ಕೊಂಡವ್ರು ಹ್ಯಾಪಿ ಬರ್ಡೇ ಈ ಒಡೆ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಡಿಯರ್ ವೈಶು ಹ್ಯಾಪಿ ಬರ್ಡೇ ಟು ಯು ಮಿತ್ತು ರಟ್ಟ ಬೋಡಿತ್ರ ಮಿತ್ತು ಮಸ್ತ್ ಮಿತ್ತು ಕೇಕ್ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಡಿಯರ್ ವೈಶು ಹ್ಯಾಪಿ ಬರ್ಡೇ ಟು ಯು ಚೂರು ಚೂರು ಗೆಪ್ಪಡು
ಒಂದ್ ಸೆಕೆಂಡ್ ಆಯ್ ಒಂಜಿ ತುಂಡುಲ ಅಲೆ ಕೊರ್ರ ಹಿಡಿದ್ದಿ ಈಗ ಮಸ್ತ್ ಅವಸರ ಓಲೆ. ಗೋವಿಂದನಿಗೆ ಬೋಂಡು ಏ ಅಣ್ಣ ಇದು ಈರ್ ಕೇಕ್ ತಿನ್ರ ಬೋಲೆ ಒಂದು ಉಂಡಾತ ಈ ಬುರ್ಚ ರಟ್ಟ ತಾಗು ಇದೇ ಅಣ್ಣಗೆ ಚೂರು ಕೇಕ್ ತಿನ್ಪಲೆ ಇತ್ತೆ ನೀನ್ ಕಿಜ್ಜಿ ಇತ್ತನಿಕ್ಕೆ ಅರೆ ಕೇಕ್ ಶೋಕುಂಡು ಗೊತ್ತುಂಟಾ ಏ ಅಲೆಗ ಆತಿಯಲ್ಲೇ ಪೀಸ್ ಯಾವ್ಜಿಯಾ ಈ ಪಾಣ ವಿನ್ನ ತಿಂಡಿ ಪೋತಿ ರಕ್ಷಿತನಿಗೆ ಜೈ ತಿಂಡಿ ಪೋತಿ ರಕ್ಷಿತಕ್ಕನಿಗೆ ಸಕ್ಕದುಂಡದ ಒಂದು ಹಾಟ್ ರಿಪನ್ಸ್ ಅವು ಎನ್ನ ಚಾಯ್ಸ್ ಎನ್ನ ಅಕ್ಕ ಜಾದ ಇಷ್ಟ ನಂಗೆ ಗೊತ್ತಿದ್ದೆ ಭಿನ್ನ ಡ್ಯಾನ್ಸ್ ಏ ಪಪ್ ಅದೀಗೆ ಇಲ್ಲ ಹೋತಿ ನಲ್ಪ್ಲೆ ಅನ್ಪೋಂದಿಲ್ಲ ತಿಂದ್ರೆ ಏರ್ನ ಲೆಕ್ಕೋಡು ಏರ್ನ ಲೆಕ್ಕಡು ಬೊಕ್ಕ ಏರ್ನ ಅತ್ತತ್ತು ರಕ್ಷಿತನ್ ಲೆಕ್ಕಡು ಏ ಬತ್ತವನ್ ಜಾದ ಆರ್ಡರ್ ಅಂತ ನೂಡಲ್ಸ್ ಇನಿ ಪನೀರ್ ಮಸಾಲ ಪನ್ನೀರ್ ಮಸಾಲ ಬೊಕ್ಕ ರೋಟಿ ಬೊಕ್ಕ ನೂಡಲ್ಸ್ ಪನೀರ್ ಬಿರಿಯಾನಿ ಬಿರಿಯಾನಿ ಇಚ್ಚಿ ಬಿರಿಯಾನಿ ಬೊಕ್ಕ ಮಸಾಲ ಪಾಪಡ್ 50 ಫ್ರೆಂಚ್ ಫ್ರೈಸ್ ತುಲೆ ರಕ್ಷಿತನುಟ್ಟು ತಿಂಡ್ರೆ ಬತ್ತಂಡ ತುಲೆ ಏತು ಪೂರ ಐಟಮ್ ಹೊರನಿ ಆಪುಣು ಬಂದು ಅಟ್ಟು ಎನ್ನ ಬರ್ಡೇ ಲೆಕ್ಕಡು ಇರ್ಲ ಏಟು ಬೋಡ ಅಂತ ತಿನ್ಲೆ ಹಾ ಎನ್ನ ಲೆಕ್ಕಡು ಹಾ ಕುದರ್ದಾದ ರಕ್ಷಿತ ಶೆಟ್ಟಿ ಅವ್ರ ಕೊರ್ಪೇರ್ ಬಂಡ ಸ್ಪಾನ್ಸರ್ ಪೂರ
ಅರೆ ಮಸಾಲೆ ಪಾಪ ರಟ್ಟು ಬರ್ತದೆ ಆ ರಕ್ಷಿತ ಕೊಡ್ತೀನಿ ಅರ್ಧ ಖಾಲಿ ಅದ ಇತ್ತ ಗಂಟೀನ ಅಂದು ಅರ್ಧ ಖಾಲಿ ಮಾರೆ ಏತ್ ಫಾಸ್ಟ್ ಉಳ್ಳಯ ಒಳ್ಳ ಫುಡ್ ಕಾಂಪಿಟೇಷನ್ ಎತ್ತಂಡ ಫಿನಿಶ್ನ ಲೆಪ್ಪುಲೆ ಹಲೋ ಇರುವರಿಲ್ಲ ರಕ್ಷ ಅಂದು ಚಾರ್ಜ್ ಮೇಲೆ ಕಾಗ್ಯಾ ಮಾತ್ರ ನಾನು ವೆಜ್ ರೆಸ್ಟೋರೆಂಟ್ ಬರ್ತೀನಿ ವೆಜ್ ರೆಸ್ಟೋರೆಂಟ್ ಹೋಗಿ ಮೊಗನೊಟ್ಟು ಮಾತ್ರ ಈಚಿನ ತುಂಬ ತಿಂಜ ನಾನ್ ವೆಜ್ ಸೆಕ್ಕೆ ಪರ ಹೋಗ್ತೀನಿ ಇಡೀ ಉಡುಪಿ ಜಿಲ್ಲೆ ವಾ ಹೋಟೆಲ್ ಗಂಡ್ಲ ಮೂಲ ವಿಸಿಟ್ ಆವಂದಿನ ಇತ್ತಂಡ ಪಂದು ನಾನು ಹೋಟೆಲ್ ಹೋಗ್ತೀನಿ ಅಲ್ಲ ಹೋಟೆಲ್ ಅತ್ತ ನಾನ್ ವೆಜ್ ಹೋಟೆಲ್ ಇಡೀ ಉಡುಪಿ ಜಿಲ್ಲೆ ಹೋಟೆಲ್ ನಾನು ಸದ್ಯ ಬರೋದಿಲ್ಲ ನಾನು ಹೊಟ್ಟೆನಿಗ್ಲ ಹೋಗುದು ನಾನು ಚಕ್ಕಿನ ಮೀನು ಅನಿಸ್ಕೊಂಡ ದಯಕ್ಕೆ ಮಾತ್ರ ಹೋಗ್ತೀನಿ ಅಸಾನಿ ಅವಳು ನಾನ್ ವೆಜ್ ಮಾಡಲ್ ನೂಡಲ್ಸ್ ಅನ್ಪಯ ಬೇಗ ಬರ್ಕೊಂಡು ಅಂತ ಎಕ್ಕಡೆ ಅವು ನಡು ಬ್ರೇಕ್ ಆದ್ರೆ ಬಂದು ಅಂತ ಅಲ್ಲ ಬಡ ಹೋಗ್ತೀನಿ ತಿನ್ನೋಂದಿ ಕೊಡದ ಅಲ್ಲೇ ತುಲೆ ತಿನ್ಪಿನ ತುಲೆ ತಿನ್ಪಿನ ಸೀಕ್ರೆಟ್ ನಿಕಲೆ ಪುರ ಗೊತ್ತಿಡಕೇನ್ಲೆ ತಿನ್ನೋಂದಿಪ್ಪೊಡು ಒಂದು ತಂಡ ಆಯ್ತಾ ಒಂದು ಪೋಪುಂಡು ಬೊಕ್ಕ ಅವೇ ಒಂದು ಪೋಪುಂಡು ಬಂದದ ಅದು ಒಂದು ಪೋಪುಂಡು ಅವು ಪೋಪುಂಡು ಅವು ಪೋಪುಂಡು ಮಿಡ್ಲಡ್ ಒಂತಂಡ ಏನ ಗೊತ್ತುಂಡ ಒಂತಂಡ ಕನ್ಸಿಸ್ಟೆಂಟ್ ಪೋಪುಂಡು ಆಯ್ತು ಕನ್ಸಿಸ್ಟೆಂಟ್ ಪುರತ್ತು ಬಡವು ಪೋಪುಂಡು ಕನ್ಸಿಸ್ಟೆಂಟ್ ನಾನು ಕನ್ಸಿಸ್ಟೆಂಟ್ ಇರ್ತದೆ ಕನ್ಸಿಸ್ಟೆಂಟ್ ಬಂದದ ಒಂದು ಕನ್ಸಿಸ್ಟೆನ್ಸಿ ಪಂಡ ಯೂಟ್ಯೂಬ್ ಪಾಡ್ನ ಯೂಟ್ಯೂಬ್ ವಿಡಿಯೋ ಪಾಡ್ನ ಒಂದು ಕನ್ಸಿಸ್ಟೆನ್ಸಿ ಕೊಡು ನಮ್ಮ ಯಪ್ಪನ ಇನಿ ಒಂಜಿ ದಿನ ಪಾಡ್ನು 4 ದಿನ ಬುಡ್ದು ಬಿಡ್ತೀನಿ ಐಕ್ ಬಂದ್ಬಿಟ್ಟು ಕನ್ಸಿಸ್ಟೆನ್ಸಿ ಪಾಡೋಂದೆ ಕೊಡು ಅಂಚ ಬನ್ನಿ ಇನ್ನೊಂದು ಕೊಡು ಅರ್ಮನ ಕನ್ಸಿಸ್ಟೆನ್ಸಿ ಸಮ ಇನ್ನೊಂದು ಎತ್ತಂಡ ಏತು ತಿಂಡ ಬಂದು ಗೊತ್ತೇ ಅಪ್ಪಜಿ ಪೂರ ಖಾಲಿ ಅವ್ ಪೋಪುಂಡು ಅರ್ಧಡು ಒಂತಂಡ ವೇಸ್ಟ್ ಬೊಕ್ಕ ಕೂಡ ಆ ಫಾರ್ಮ್ ಬರ್ರೆ ಮಸ್ತ್ ಟೈಮ್ ಬೋದು ಫಾರ್ಮ್ ನನ್ನ ಅಕುಲೇತ ಲಕ್ಕ ಓಡು ಮುಲ್ ಬಂದ್ ಮಲ್ಪಡೆ ಅಂಡ್ ಲಕ್ಲೇ ಅವು ಎನ್ನ ಅವ ಅವು ಶೀಸ್ವಾಣ ಬಿರಿಯಾನಿ ಹಾಂ ಓಕೆ ತಿನ್ ಖಾಲಿ ಒಂಜೊಂಜಿ ರೋಟಿ ಖಾಲಿ ಬಡ ಬುಜ್ಜ ಅಲ್ಲ ಕೆಂಪು ಕೆಂಪು ನೂಡಲ್ಸ್ ತಿನ್ಪಿನಿ ಎಲ್ಲ ಕಾಂಡ ಕೆಂಪು ಕೆಂಪು ಗಂಟೆ ಗಟ್ಲೆ ಕುಲ್ಲು ಬೊಕ್ಕ ರಕ್ಷಿತ ಜಾಲ ಪೂಜಯ ರಕ್ಷಿತ ಜಾಲ ಆಪುಣ ವಿನ್ನ ರಕ್ಷಿತ ಎಲ್ಲ ಗಂಟೆ ಗಟ್ಲೆ ಕುಲ್ಲು ಹೋಲ್ ಕಾಂಡೆ ತುಕ ಎಂಚವು ತಿನ್ಪಿನ್ ತುಕ ಹಾ ಪಾಡೋಣ ಬರ್ತೆ ಈ ತಿನ್ನು ಪಾಡುಲ್ಲ ಅಲ್ಲ ಈತ್ಗೆ ಇದು ಈತ್ ವರಾನಿ ಒಂಜಿ ಸ್ಪೂನ್ ದಟ್ ಈಸ್ ರಕ್ಷಿತ ಶೆಟ್ಟಿ ಬರ್ಪೆಯ ಈ ತಿನ್ನು ಲಾಸ್ಟ್ ಗೋಬಿನ ಕಷ್ಟ ಮಲ್ತದ್ದು ಇನ್ನೊಂದು ಪೆತ್ತನ ಬೊರಿ ಬೊಕ್ಕ ಎಂಚಾದಿಪ್ಪುನು ಪೆತ್ತ ಬೊರಿ ಬೊಕ್ಕ ಅಂಚಾದ ಫುಲ್ ಲೋಡ ಕಷ್ಟವಂತ ತಿನ್ನೋಂತುಲ್ಲೆರು ಈ ರೀತಿ ರಕ್ಷಿತ ವಿನೀಶ್ನ ರೆಡ್ ಪ್ಲೇಟ್ ಅಂಡ್ ಎನ್ನ ರೆಡ್ ಪ್ಲೇಟ್ ಅಂಡ್ ಈರ್ನ ಒಂಜಿ ರೆಡ್ ಪ್ಲೇಟ್ ಅಂಡ್ ಸೊ ನಮ್ಮ ಇನಿತ ಡೇ ಕಂಪ್ಲೀಟ್ ಅಂಡ್ ಮುಗಿಂಡ್
ರಕ್ಷಿತಾ ಗಂಟೆ ಎಲ್ಲ ಕರೆಕ್ಟ್ ಆದ ಗಂಟೆ 12 ಆಂಡ್ ಸೊ ಕೋಡೆ 12 ಹಿಡ್ದು ಇನಿ 12 ಡೇ ಎಲ್ಲ ಕಂಪ್ಲೀಟ್ ಆಂಡ್ ಅದ ಅಂದ್ ಅದ ಏನ ರಕ್ಷಿತಾ? ಬರ್ಡೇ ಡೇ ಪೂರ ಮುಗಿಂಡ್ ಇತ್ತೆ ರಕ್ಷಿತಾನ ಬಿಡ್ರೆ ಇಲ್ಲಗ ಬಿಡ್ರೆ ಬುಡಿ ಬೊಕ್ಕ ನಮ್ಮ ಬಿಡಿಬೇಕ ನಮ್ಮ ಇಲ್ಲಗ ಅಡೆ ಕಾಂಡ ಇನ್ನಿತ ಲಾಗ್ ಆಂಡ ಅಂದ್ ಪೋನವನ ಐಸ್ ಕ್ರೀಮ್ ಗಡಬಡ ತಿಂದು ಬೋಲೆ ಏ ರಕ್ಷಿತಾ ಮುಗಿಂಡ ಇನ್ನಿತ ಲಾಗ್ ಅಪ್ಪಗ ರಕ್ಷಿತಾ ಎಂಕ್ಲೆ ಛೆ, ನನ್ನ ಎದ್ದಿನ ಕಾಪೋಡು చెప్పున ముట దాదా దాదా అంటుంటే పోదు గట్టి చెప్పును వాళ్ళకి ఎక్సైటెడ్ ఉల్ల చెప్పారే గొత్తుండే నేను చెప్పున వన్న మస్త్ ఇష్ట యానితే ఏప ముగుడు కొంత బుడిపేరు యాని ఏప పచ్చబడుతూ చెప్పబంద అందుండు గొత్తుండే ಸಾಕಾಂಡ್ ಪೋಂಡ್ ఏమి మెల్ల నాయుండు ఎదురు ಛೆ, ನನ್ನ ನಮ್ಮ ಏತ್ ದಿನ ಕಾಪೋಡ ಕುಡಂಜಿ ಲಾಗಡ್ ಮಾತೆರೆಲ್ಲ ಮೀಟ್ ಅವರತ ಅಂದ್ ನನ್ನ ಏಪ ನನ್ನ ನೆಕ್ಸ್ಟ್ ನಾಳೆ ಎತ್ತ ಬ್ಲಾಗ್ಡ್ ನೆಕ್ಸ್ಟ್ ಲಾಗಡ್ ಅದ ನೆಕ್ಸ್ಟ್ ಬ್ಲಾಗ್ಡ್ ಸರಿ ಇತ್ತೆ ಮೇರ್ನ ಇಲ್ಲು ಬತ್ತನತ್ತ యాన్ పోపెత్త ಪೋಪೆ ಪೋಪೆ చెప్పెత్త ಸೊ ಆರೆನ ಇಲ್ಲಗ ಬುಡ್ತಾಂಡ್ ಸೊ ನಮ್ಮ ಇಲ್ಲಗ ಪೋವಂತುಲ್ಲ ಇತ್ತೆ హరే రామ హరే కృష్ణ వనంత పూరకెగ్ల ಶುಭರಾತ್ರಿ ಶುಭರಾತ್ರಿ ರಾಮ್ ರಾಮ್ ಎಡ್ಡೆರಕೆದನ್ಲೆ ಕನ್ನಂಪುರ ಡಾರ್ಸರ್ ಕಲ್ಪ ಸಂಬರಡೆ ಬಾಯ್